ಎಂಕಲ್ನ ಪ್ರೀ ವೆಡ್ಡಿಂಗ್ ಫೋಟೋಶೂಟ್ ತೋಜಾವೇನ ನಿಕಲೊಟ್ಟುಗಂತ ಶೇರ್ ಮಲ್ಪಗ ಆಯ್ತು ಒಂದು ಮೆಮೊರೀಸ್ನ ಒಂದು ಸಿಂಪಲ್ ರೆಸಿಪಿ ಚಿಕನ್ ಮಸಾಲದ ರೆಸಿಪಿನ ಪಾಡ್ವೇನ ಒಂದು ಗೊತ್ತಿತ್ತಿನಗ್ಲೆಗತ್ತು ಹೈ ಲವ್ಬರ್ಡ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತರೆಗ್ಲ ಇನಿ ಡೈಲಿ ಬ್ಲಾಗ್ ಪಡೋದಿಲ್ಲ ಸೊ ಸಾನ್ ಆಲ್ರೆಡಿ ಜೈದೇರೆ ಇನ್ನು ಕೆಲವು ಮತ್ತೆ ಬೇಲೆ ಉಂಡು ಸಾನ್ ಇನ್ಕ್ಲೆ ಮೊರಣಿ ಡ್ರೆಸ್ಸಸ್ ಅಂತ ತೋಜಾದಿತ್ತೆ ಆ ಡ್ರೆಸ್ಸಸ್ ಎಲ್ಲ ಸೆಟ್ ಮಂತ್ ದಿಯರ್ ಉಂಡು ಕೆಲವು ಬೇಲೆ ಉಂಡಾಯ್ತು ಅಂಚ ಸೊ ಇಂಥ ಬ್ಲಾಗಲ್ಲಿ ಸ್ಟಾರ್ಟ್ ಮಾಡ್ಕೊಡ್ದು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿತ್ತು ಜಾಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಗೈಸ್ ಸರಿ ನಮ್ಮ ಅಪ್ಪಂಡ ಇಂಥ ಒಂದು ಬ್ಲಾಗಲ್ಲಿ ಸ್ಟಾರ್ಟ್ ಮಾಡ್ಬೋದೆ ಗೈಸ್ ನಿಕ್ಕಲು ಎಲ್ಲರೂ ಏನಿದ್ದಾನೆ ಪೂಜಾ ನೈಟ್ ಇಡಲಿರು ಬಂದು ಕೆಲವರಿಗೆ ಥಿಂಕಿಂಗ್ ಬಾರು ಸೊ ಕೆಲವು ಬೇಲೆ ಉಂಡತ್ತೆ ನಮಗೆ ನಿಮ್ಮ ಮ್ಯೂಸಿಕ್ ಎಂಚಾತನ್ ಪಂಡ ಈ ನೈಟಿನ ವೇರ್ ಮಂತದು ಅವೇ ಒಂದು ಕಂಫರ್ಟೇಬಲ್ ಆತನ ಡ್ರೆಸ್ ಸೊ ಕೆಲವು ಬೇಲೆ ತಿನ್ನಾರ್ದಾದ್ರ ಅಂತ ಬೊಕ್ಕ ಚೇಂಜ್ ಮಾಡ್ಬೇಕ ಬಂದಿಲ್ಲ ಸೊ ಬೊಕ್ಕ ಅಂಚನೆ ಗೈಸ್ ಎಂತ ಬ್ಲಾಗಡ್ ಒಂದು ಸಿಂಪಲ್ ರೆಸಿಪಿ ಚಿಕನ್ ಮಸಾಲದ ರೆಸಿಪಿನ ಪಾಡ್ವೇನ ಒಂದು ಗೊತ್ತಿತ್ತಿನಗ್ಲೆಗತ್ತು ಏರ್ಪುರ ಸಿಂಗಲ್ ಆದ ಉಪ್ಪೇರು ಕಣ್ಣನ ಬಿಡಿದ್ರೆ ಡೇ ಜನ ಉಪ್ಪೇರು ಅಟಿಲ್ ಒಂಚೂರ್ಲ ಗೊತ್ತಿ ಪೂಜಿ ಸೊ ಅಂಚಿನಕ್ಲೆಗ್ ಅಕ್ಲೆಗೊಂದು ವಿಡಿಯೋಸ್ ಪಂಡ ಎಂಚ ಮನ್ಪುನ ಬಂದು ಸಿಂಪಲ್ ಮಸ್ತ್ ರೆಸಿಪಿ ಚಾನಲ್ ಉಂಡು ನಿಕ್ಲೆಗ್ ತೂಪುನಂಡ ಬಟ್ ಇಲ್ಲಡಿಕ್ಕಿನೇ ಐಟಮನ್ನು ಯೂಸ್ ಮಾಡ್ತದ್ದು ಇದೆಲ್ಲ ಮಸ್ತ್ ಎಕ್ಸ್ಟ್ರಾ ಐಟಮನ್ನು ಆ್ಯಡ್ ಮಾಡ್ತೊಂದಿದ್ದ ಒಂತೇನೆ ಐಟಮನ್ನು ಯೂಸ್ ಮಾಡ್ತದ್ದು ಚಿಕನ್ ಮಸಾಲ ಮಲ್ಪಿನ ಅಂತ ವಿಡಿಯೋ ತೋಜಾವೆ ಅಂಚನೆ ಒಂತೆ ನಿಕಲ್ಲೊಟ್ಟಿಗೆ ಹಿಂಗೆಲ್ಲ ದುಂಬುದ ಮೆಮೊರೀಸನ್ನು ತೋಜಾಗ ಬಂದಿಲ್ಲ ಒಂಚೂರು ಶೇರ್ ಮನ್ಪುಗ ಅಂತ ಬಂದು ಈ ಹಾರ್ಡ್ ಡಿಸ್ಕ್ ಉಂಡು ಪೂರ ಅದರಿಂದ ಕನೆಕ್ಟ್ ಮಾಡ್ತದ್ದು ತೂಡು ಎಂಜಿನ ಬರೋ ಫೋಟೋಸ್ ತಿಕ್ಕೊಂಡು ದುಂಬದ ಮೆಮೊರಿ ಒಂಚೂರು ಇಂತ ಪಾಡ್ಗ ಸರಿ ಇತ್ತು ನೀರು ಅಪ್ಪ ಕನೆಕ್ಟ್ ಮನ್ಪುಗ ತಿಕ್ಕಾಗ ಹಾರ್ಡ್ ಡಿಸ್ಕನ್ನ ದಾದ ಮತ್ತು ಫೋಟೋಸ್ ತಿಕ್ಕೊಂಡು ಬಂದು ಗೈಸ್ ನಿಕ್ಲಿಗೆ ಎಂಕಲ್ನ ಪ್ರೀ ವೆಡ್ಡಿಂಗ್ ಫೋಟೋಶೂಟ್ ತೋಜಾವೇನ ನಿಕಲೊಟ್ಟುಗಂತ ಶೇರ್ ಮಲ್ಪಗ ಆಯ್ತು ಒಂದು ಮೆಮೊರೀಸ್ನ ಎప్పుడు నుంచి ಅಲ್ಲ ರಾಜರ್ಲ ಆಯ್ತೊಂಜಿ ಫೋಟೋನ ಶೇರ್ ಮಲ್ಪಗ ಅಂದೇನೋ ಅಂತ ಬಟ್ ನಿಕಲ್ನ ತೋತು ಜರ ಐತೆ ಸೊ ರಾಜರ್ ಬೇಲೆ ಬೋತೇರೆ ತೂಕ ಇಂಕಲ್ಲಂಜಿ ಎಂಚ ಮತ್ತ ಪ್ರೀ ವೆಡ್ಡಿಂಗ್ ಫೋಟೋಶೂಟ್ ಇತ್ತಂದು ಪಂಪನೆ ತೋಜಾರ ಆರೀತಿ ನಿಕ್ಲೆಗ್ ಗೈಸ್ ಒಂದು ತೊಲೆ ಫಸ್ಟ್ದ ಫೋಟೋ ಫಸ್ಟ್ ಒಂಜಿ ಮಾರ್ನಿಂಗ್ ಒಂಜಿ 7 ಗಂಟೆ ಆದಿಪ್ಪು ಒಂದೊಂಜಿ ಸಾರಿ ದೈದಿನ ಫೋಟೋ ಆ್ಯಕ್ಚುಲಿ ಗೈಸ್ ರಾಜರಿಗೆ ಒಂದು ಡ್ರೆಸ್ ಇಷ್ಟ ನಿಂತಿಜಿ ಬಟ್ ಎನ್ನ ಪಿಂಕ್ ಕಲರ್ ಸಾರಿ ಆಯ್ನಡ್ದ ಅವ್ರು ಯಾರು ಪಿಂಕ್ ಕಲರ್ ಬೋರ್ಡ್ ಬಂದು ತಂದಿನ ಅವ್ರಿಗೆ ಇಷ್ಟನೇ ಇಜ್ಜಾಂಡ್ ಅವು ಡ್ರೆಸ್ಸೇ ಇಷ್ಟ ಇಜ್ಜಾಂಡ್ ಬಟ್ ಎನ್ನ ಫೋರ್ಸ್ಗೊಂಜಿ ಪಾಡ್ನೆ ಒಂಚೂರು ಸೂಟ್ ಆವಡತ ಅಂತಂದು ಸೊ ಅದಕ್ಕೋಸ್ಕರ ಈ ಡ್ರೆಸ್ಸನ್ನು ಪಾಡ್ದಿರು ಬಟ್ ಓಕೆ ಶೋಕ್ ತೋಜಂತು ಮ್ಯಾಚಿಂಗ್ ಇತ್ತೀನಿ ಇದ್ದಾರ ಹೆಂಚ ಅಂದೊಂಜಿ ಸಾರಿದ ಫೋಟೋಸ್ ತುಲೆ ಕೆಲವು ಟೈಪ್ದ ದೈದ ಫೋಟೋಸ್ ಬಟ್ ನಾನು ಓವೆನ್ಲ ಶೇರ್ ಮಂತ್ ಇಜ್ಜಾಂಡ್ ಒಂದು ತುಲೆ ಹೆಂಗಲ 2 ಜನಕ್ಲ ಕೋಪ ಇದ್ದಿಲ್ಲ ಕಾತಮೆ ಕೋಪೊಡಂಜಿ ಪೋಸ್ ಕೊಡ್ತಿಲ್ಲ ಕಾತಮೆ ಸೊ ಒಂದು ಫೋಟೋ ದೆಪ್ಪನಾಗಂತೂ ರಾಜರ್ ತೆಲ್ದಿನಕ್ಕೆ ಲೆಕ್ಕನೇ ಇಜ್ಜಿ ಮಸ್ತ್ ತೆಲ್ತದೇರು ಮಾತ್ರ ತೂವಂದು ಪರ್ನಿಗಳು ಅರೇನಂತ ತೂವರೆ ಕಾಮಿಡ್ಲ ತೋಜೊಂತುಣದಾಗ ತಲೆ ಇಂಚ ಟೈಪ್ದ ಫೋಟೋ ಬೋಡಿತೀನಿ ಹೆಂಗೆ ಬಟ್ ದೇರ್ ರಾಜರ್ ಒಂದು ಸೈಡ್ ಸೊ ಒಂದು ನೆಕ್ಸ್ಟ್ ಫೋಟೋ ನೆಕ್ಸ್ಟ್ ಡ್ರೆಸ್ ಹಿಡಿದೆ ಇದನ್ನ ಸೊ ಒಂದು ಆಲ್ಮೋಸ್ಟ್ ಮಾತೆಲ್ಲ ಶೋಕ್ ಬೈತಂಡೆ ಡ್ರೆಸ್ಸಲ್ಲಿ ಒಂದು ತೂದಿಪ್ಪಾರು ನಿಕಲು ಇನ್ಸ್ಟಾಗ್ರಾಮ್ ಪೂರ ಪಾಡ್ದಿತ್ತೆ ಬಟ್ ಹೆಂಗಲ್ನ ಮ್ಯಾಂಗ್ಳೂರ್ ಲವ್ಬರ್ಡ್ಸ್ ಲೋಗೋನೇ ಒಂದು ಆತಂಡೆ ಸೊ ಈ ಪೋಸ್ ದೆಪ್ಪರೆಲ್ಲ ಭಾರಿ ತೆಲ್ತದ ಮಾತ್ರ ಒಂದಂತೂ ಮಸ್ತ್ ಫನ್ನಿ ಇತ್ತಂಡು ರಾಜರಂತೂ ಭಾರಿ ಕಷ್ಟಡ್ ಇಂದದನ್ಪೇರು ಪೋಸ್ ಕೊಡ್ತಿದ್ದಕ್ಕೆ ನನ್ನ ಬೇರೆ ಇಟ್ಕೊಲ್ಲ ಜಪಡ ಒಂದು ಪುಗ್ಗೆಳ್ಗುಲ್ಲ ಒಂದು ಮಾತ ಸೊ ಒಂದು ತುಲಿ ಒಂದಲ್ಲ ಫೇವ್ರೆಟ್ ಪಿಕ್ ಅನ್ನ ಒಂದು ಬಯ್ಯ ಬೈದಿತ್ತಂಡೆ ಸೊ ಸಾಕಾದಿತ್ತಂಡೆ ಇಂಚ ಫುಲ್ ಟಯರ್ಡ್ ತೋಜೊಂದುಂಡು ಒಂದ್ಲ ಅಂತೆ ದದನ ಫನ್ನಿ ಆಂಡ್ ಸೊ ಅಂಚ ಅದ್ರ 2 ಜನ ಜೋರು ತೆಲ್ತೊಂದಿಲ್ಲ ಗೈಸ್ ಇರತ್ತೆ ಈತ ಫೋಟೋಸ್ ನಿಕ್ಲೊಟ್ಟಿಗೆ ನೀ ಶೇರ್ ಮಾಡ್ತೇನೆ ಇಂಚನೆ ಕುಲ್ಲ ಒಂದು ಇನ್ನೊಂದು ಪುನಃ ಗದಾದ ಬ್ಲಾಗ್ ಮಾಡ್ಕೊಂಡು ನೀ ಬಂದು ಸೊ ಅದಾಗ ರಪ್ಪೊಂದು ನೆನಪಾಡು
ಮಾಡ್ದೆ ನಮ್ಮ ತುಂಬದ ಮೆಮೊರೀಸ್ ಬರೋದು ಕಲರ್ ನಮ್ಮ ಫ್ಯಾಮಿಲಿ ಮೆಂಬರ್ ಶೇರ್ ಮಾಡ್ಬಾರೆ ಬರಲಿ ಅಂತಂದು ಸೊ ಅದಕ್ಕೋಸ್ಕರ ಈ ಫೋಟೋಸನ್ನು ಪೂರ ಪಾಡಿನಿ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಇವ್ರದ್ದು ಎಂಚಿತ್ತ ಇಂಚಾತ ಪೂರ ಎಲ್ಲ ಪನ್ನೆ ಸರಿ ಇತ್ತ ನಮ್ಮ ಒಂಜಿ ಆಲ್ರೆಡಿ ತುಲೆ ಅನ್ಕುದೊಂದೆ ಅವ್ಳು ವಾರ್ಡ್ರೋಬ್ ಶೋಪ್ ಒಂದು ಮಾಡ್ಪರೇನು ಸಣ್ಣ ಡ್ರೆಸ್ಸನ್ನು ಅಂಚೆನೆ ಚಿಕನ್ ರೆಸಿಪಿನ್ಲ ಪಾಡ್ವೆ ಸರಿ ಇದು ನಮ್ಮ ಒಂದು ವರದ ಬೇಲೆ ಅಂತ ಬೊಕ್ಕ ಚಿಕನ್ ರೆಸಿಪಿ ಎಂಚ ಮನ್ಪುನೊಂದು ಪಂದು ಕಟ್ಪೆ ಮೂಲು ನಮ್ಮ 2.5 kg ಕೋರಿಗೆ ಎಂಚ ಮಸಾಲ ಮನ್ನುಂತೂಕ ಸೊ ಸುರುಕಾದ ಪದರಾಡು ಮುಂಚಿದ ತೊಂದ ಕೆಂಪು ಮುಂಚಿ ಅಂಚೆನೆ ಚೆಕ್ಕೆ ಲವಂಗ ಬೊಕೊಂಜಿ 7 ಕರಿಮೆಣಸು ತಂದ ಸೊ ಮೂಲು ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಅಂಚೆನೆ 2 ಟೇಬಲ್ ಸ್ಪೂನ್ ದಾತು ಜೀರಿಗೆ ಒಂತೆ ಸಾಸಿಮಿ ಅಂಚೆ ಚಿಟಿಕೆ ದಾತು ಮೆತ್ತೆ ಸೊ ಈತೇನು ಒಂಚೂರು ಎಣ್ಣೆನ ಕಾಯರದೀತು ಸುರುಕು ಫ್ರೈ ಮಂತೊನ್ಗ ಮುಂಚಿನ ಸೊ ಮುಂಚಿನ ಫ್ರೈ ಮಂತಿ ಬೊಕ್ಕ ಕೊತ್ತಂಬರಿ ಜೀರಿಗೆ ಅಂಚನೆ ಮೆತ್ತೆ ಇದು ಸಾಸಿಮೆ ಈತೇನು ಫ್ರೈ ಮಂತೊನ್ಗ ನಾನು ಐತೆ ಮೂಲ್ ತುಲೆ 2 ನೀರುಳ್ಳಿ ಮೂಡ್ದಿತ್ತ ಅಂಚನೆ ಒಂಜಿ ಇಡೀ ಬೆಳ್ಳುಳ್ಳಿ ಅಂಚನೆ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ಸೊ ಈತೇನು ಕಟ್ ಮಂತ್ ದೀತ ಸೊ ನಾನು ಐತೆ ಒಂಜಿ ಪ್ಯಾನ್ಗೆ ಎಣ್ಣೆ ಪಾಡ್ದು ಗರಂ ಮಸಾಲ ಪಾಡ್ದು ಅದಕ್ಕೆ ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಂತೊ ನೋಡು ಬೆಳ್ಳುಳ್ಳಿ ಫ್ರೈ ಆಯ್ನಿ ನಮ್ಮ ಮೂಡ್ದಿತ್ತಿನ ನೀರುಳ್ಳಿ ಉಂಡುತ್ತಲೆ 2 ನೀರುಳ್ಳಿ ಅವೆಲ್ಲ ಲೈಕ್ ಮಂತದು ಫ್ರೈ ಮಂತೊನ್ಗ ಸೊ ಮೂಲು ಹೊರದ ಮಸಾಲ ರೆಡಿ ಆಂಡು ಒಂಜಿ ಚಿಟಿಕೆ ದಾತು ಪಂಡ ಒಂಜಿ ನೆಲ್ಲಿಕಾಯಿ ದಾತು ಪುಳಿ ಒಂಜಿ ಚೂರು ಪುಳಿ ಪಾಡ್ದು ಒಂದು ಈತೇನು ಫಸ್ಟ್ಗೆ ಸುರು ಕಡೆಯೋ ನೋಡು ನಮ್ಮ ಸೊ ಅದು ಮೂಲ ತಾರಾಯಿ ಒಂಜಿದೆ ತೊಂದ ಒಂಜಿ ಇಡೀ ತಾರಾಯಿ ಒಂದೇನು ಲೈಕ್ ಮಂತ್ ಮಂಜೋಲ್ ಪಾಡ್ದು ಶೋಕ್ ಮಂತ್ ಫ್ರೈ ಮಂತ್ ನೋಡು ಒಂದೇನು ಬೊಕ್ಕ ಕಡೆಯಾರೆ ಸೊ ಫಸ್ಟ್ಗೆ ಕಡೆ ಒಂದು ಇಜ್ಜ ಫಸ್ಟ್ಗೆ ನಮ್ಮ ಮೇನ್ ತೋಜ ಆಯ್ತುಲೆ ಮಸಾಲ ಅವೇನು ಮೂಲು ಗ್ರೈನ್ ಮಂತೊಂದುಲ್ಲ ತುಲೆ ಸೊ ಒಂದು ಫುಲ್ ಗ್ರೈನ್ ಆವಡು ಅವಾಯ್ ಬೊಕ್ಕ ಮೂಲು 2.5 kg ಕೋರಿನ ಎಲ್ಲೆಲ್ಲೆ ಪೀಸ್ ಮಂತೊಂದುಲ್ಲ ತಗೊಂಡ ಮಸಾಲ ಅತ್ತೆ ಅದಕ್ಕೋಸ್ಕರ ಎಲ್ಲೆ ಪೀಸ್ ಮಂತದ ಒಂದೇನಿತ್ತೆ ಶೋಕ್ ಒಂದು ವಾಶ್ ಮಂತ ನೋಡು ಅವಾಯ್ ಬೊಕ್ಕ ಮೂಲಿತ್ತೆ ಒಗ್ಗರಣೆ ದಿಯರುಂಡು ಸೊ ಒಗ್ಗರಣೆಗೆ ನೀರುಳ್ಳಿ 2 ಅಂಚನೆ ಒಂಜಿ 4 ಬೆಳ್ಳುಳ್ಳಿ ಒಂತೆ ಸಾಸಿಮಿ ಎಣ್ಣೆ ದಿಯೋ ನೋಡು ಎಣ್ಣೆ ದಿಯ ಕೊಂಚೂರು ಸಾಸಿಮಿ ಪಾಡ್ಲೆ ಸೊ ನಾನೈತೆ ಆಯ್ತಾ ಕಡೆದೀತಿನ ಫಸ್ಟ್ ಮಸಾಲನ ಒಂತೆ ದೆತ್ತು ದಿಯೋಡು ಅವು ಆಯ್ ಬೊಕ್ಕ ದೆತ್ತು ದೀದ ಆಯ್ ಬೊಕ್ಕ ನಮ್ಮ ಫ್ರೈ ಮಂದಿನ ತಾರ ಉಂಡು ತುಲೆ ಅವೇನು ಪಾಡೋಡು ಸೊ ಒಂದು ಈತ ಫುಲ್ ಗ್ರೈನ್ ಆವೋಡು ಸೊ ಒಂದು ಗ್ರೈನ್ ಆವೊಂದುಂಡು ನನ್ನೈತೆ ನಮ್ಮ ಮೂಲ ಸಾಸಿಮೆ ದೀತ ಆಯ್ ಕೊಂಚೂರು ಬೆಳ್ಳುಳ್ಳಿ ಬೊಕ್ಕ ಕರಿಬೇವು ಸೊ ಈತೇನು ಪಾಡ್ದು ಫ್ರೈ ಮಂತೊಂದು ಆಯ್ ಬೊಕ್ಕ ನೀರುಳ್ಳಿ ಪಾಡೋಡು ನೀರುಳ್ಳಿ ಪಾಯ್ ಬೊಕ್ಕ ಏನು ಪಂದಿತ್ತಲೆ ಒಂಚೂರು ಮಸಾಲ ದೆತ್ತಿಲೆ ಬಂದು ಸೊ ಒಂದು ಮಸಾಲ ದೆತ್ತಿ ಈತಂಡು ಸೊ ಒಂದೇನು ಆ ಒಂಜಿ ಫ್ರೈ ಆತಿನ ನೀರುಳ್ಳಿ ತೊಟ್ಟಗು ಶೋಕ್ ಮಂತದ್ದು ಒಂದೆಲ್ಲ ಒಂತೆ ಸ್ಮೆಲ್ ಪೋನೆಟ ಫ್ರೈ ಮಂತ ನೋಡು ಸೊ ಇಂಚ ಆಪುಂಟಲೆ ಇಂಚ ಆಯ್ ಬೊಕ್ಕ ಒಂಜಿ ಕೋರಿ ನಮ್ಮ ದೆಕ್ಕದೀತಿನ ಕೋರಿನ ಲೈಕ್ ಮಂತ ಪಾಡ್ದು ಎಂಗಳು ಕುಕ್ಕರ್ ಹಿಡ್ದೀವಿ ಒಂದಲ್ಲ ಒಂಜಿ 3 to 4 ವಿಸಿಲ್ ಬೋಡು ಸೊ 4 ವಿಸಿಲ್ ದೀಲೆ ಕರೆಕ್ಟ್ ಆಪುಂಡು ಸೊ ಒಂದೇನು ಪೂರ ಪಾಡ್ದು ಕೋರಿನ ಲೈಕ್ ಮಂತ ಮಿಕ್ಸ್ ಮಾಡ್ಬೋದು ಮಸಾಲ ಫುಲ್ ಪತ್ತೊಡೈಕ್ ಸೊ ಒಂದೇನು ಪೂರ ಎಲ್ಲ ಪಾಡೊಂದುಲ್ಲ ನಾನು ಇತ್ತೆ ಒಂಜಿ 2-3 ಚಮಚದಾತು ಪೊಡಿ ಉಪ್ಪು ಪಾಡೊಂದುಲ್ಲೆ ಅನ್ಮೂಲು ಬೊಕ್ಕ ತೂಲೆ ಮಸಾಲ ಪಾಡಿ ಬೊಕ್ಕ ಉಪ್ಪು ಮಿನಿ ಚಪ್ಪೆ ಅಂಟ ತೂದು ಪಾಡೊನ್ಲಿ ಅನ್ಮೂಲು ಖಾಲಿ 3 ಟೇಬಲ್ ಸ್ಪೂನ್ ದಾತು ಒಂಜಿ ಉಪ್ಪು ಪಾಡೊಂದುಲ್ಲೆ ಆಯ್ತು ಬೊಕ್ಕ ಒಂದೇನೆಲ್ಲ ಆಯ್ಕೆ ಮಂತದ ಮಿಕ್ಸ್ ಮಂತೊನ್ಲೆ ನೆಟ್ಟೆ ನೀರು ದಾಲ ಪಾಡ್ರಿಜ್ಜಿ ಗೈಸ್ ಇಂಚೆನೆ ದೀವೋಡು ಅವೇ ಬನ್ಲಕ 3 to 4 ವಿಸಿಲ್ ಮಿನಿಮಮ್ ದೀಲೆ ಸೊ 4 ವಿಸಿಲ್ ಲಾಯ್ಕ್ ಬೇಯ್ಪುಂಡು ಸೊ ಒಂದೆಲ್ಲ ಆಯ್ಕೆ ಮಂತ್ ಮಿಕ್ಸ್ ಮಂತದ ಬೇಯರೆ ದೀಕ ನಮ್ಮ ನನ್ನತ್ತೆ ಮೂಲು ಮಸಾಲ ಗ್ರೈನ್ ಆತನ ಲಾಯ್ಕ್ ಅದು ಮಸ್ತ್ ಅದನ್ನ ಪೇರು ಮಸ್ತ್ ಸಣ್ಣ ಆವೊಡುಂದು ಸೊ ಸಣ್ಣ ಆತಂಡು ಇಂಚಿಡ್ ನಮ್ಮ ಗೋರಿ ಬೇಯರದಿದ್ದಿತ್ತ ಸೊ ಅವಲ್ಲ ಬೇಯ್ದು ಆತಂಡು ನನ್ನತ್ತೆ ಅವು ಕಡೆದೀತಿನ ಮಸಾಲ ಏನು ಪಾಡ್ದು ಶೋಕ್ ಮಂತದ್ದು ಕೊದ್ದಾಲಿ ಸೊ ಐತ ಮಿತ್ತು ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಇಡೀ ಮಸಾಲ ರೆಡಿ ಆಂಡು ಬಯ್ಯ 9 ಗೈಸ್ ರಾಜೆರ್ಲ ಬೈದೇರು ಆಲ್ಮೋಸ್ಟ್ 7 ಗಂಟೆ ಬೈದಂಡು ಸೊ ಸಾನ್ವಿ ಫುಲ್ಲು ಒಣಸಾದು ಮೀದು ಪೂರ ಗೊಬ್ಬೊಂದಿತ್ತಲು ಸೊ ಆಮೇಲೆ ಬತ್ತೀನಿ ಅಂತೆ ಶೇಲೆ ಆಮೇಲೆ ನಟ್ಟು ಪೋಯೋಡು ಅಂಚನೆ ಮೂಲು ಮಾಮನ ಭಜನೆ ಪೂರ ಆಂಡು ಅಂಚೆ ಅದು ಮಾಮು ಕಲ್ಪ ಒಂದಿಲ್ಲೇರಿ ಎಂಚ ನಮ್ಮ ಅಡ್ಡ ಊರು ಬಂದು ಎಂಗಲ್ಲ ಸಾನ್ವಿ ಬಂದು ಮಲ್ಪುನೇ ಇಜ್ಜಿ ಸೊ ಖಾಲಿ ಕೈ ಮುಗ್ಗಿನ ಮಾತ್ರ ಅಲ್ಲಿ ಸೊ ನಾನು ಅಂಚನೆ ಕಲ್ಪ ಇವಾಗ ಬರ್ಪುಂಡು ಸೊ ತುಲಿ ಕೈ ಮುಗ್ಗಿ ಒಂದು ಇಲ್ಲಲು ಸೊ ಸರಿ ಗೈಸ್ ಇನ್ನಿತ್ತು ಒಂಜಿ ಸಿಂಪಲ್ ಬ್ಲಾಗ್ ಇಷ್ಟ
ಇಷ್ಟ ಆದ ಪುಂದೆನ್ಮೆ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ಇಡ್ತಿಗ ಗಾಯ್ಸ್ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್